Hi good morning ಮಾತ್ರೇಕ್ಲ ಚಾಪುರಾಂಡನೆ ಕಲ್ನ ಚೆನ್ನ ಚಾದ್ ಹೊರತುಪ್ರ ಸುಮಾರು ಕೆಲಸ ಲಾಂಡ್ ಇತ್ತೆ ಒಂಜಿ ವಿಡಿಯೋ ಶುರು ಮಲ್ಪುಗ ಬಂದು ವಿಡಿಯೋ ಶುರು ಮಲ್ತೊಂದುಲ್ಲೆ. ಅಂಚನೆ ಎನ್ನ ಚಾನಲ್ನಿಗಲು ಫಸ್ಟ್ ಟೈಮ್ ತುಪಿನಿಂದಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಅಂಚನೆ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಬೊಕ್ಕ ಶೇರ್ಲ ಮಲ್ಪಲೆ. ವಿಡಿಯೋ ಕಂಟಿನ್ಯೂ ತುಲೆ. ಇತ್ತೆ ಎಂಕ್ ಚೂರು ಪಜೀರ್ ಕೆತ್ತರೆ ಉಂಡು, ಮೇರ್ ಕೆತ್ತೊಂದುಲ್ಲೆರ್. ಅಂಚೆ ಯಾನ್ಲ ಒಂಚೂರು ಹೆಲ್ಪ್ ಮಲ್ಪುಗ, ಬೇಗ ಬೇಗ ಆಪುಂಡು ಬಂದು ಪಜೀರ್ ಕೆತ್ತದು ಬರ್ಪೇನೆ. ಈತ್ ಕೆತ್ತದಾಂಡೆ ಎನ್ನ ಕೋರಿ ಉಂದೆ ಮಸ್ತ್ ಅನ್ನಾಯಿ ಮಲ್ಪುನ ಇದೆ ಇಡೆಟ್ ಪೂರ ಕಜಾವ್ ಇಪ್ಪುನ ಪೆರಡ ತಿನ್ನೊಂದುಂಡು. ಈತ ಆಂಡ್ ಕೆತ್ತದೆ ನಾನು ಎಲ್ಲೆ ಒಂತೆ ಕೆತ್ತುನು ಪಂದ್. ತೋಜಾವೆ ನವಿಲ್ ತಿತ್ತಿ ಅವು ಅಲ್ಪನೆ ಎಂಕುಲು ಪಜಿರ್ ಕೆತ್ತೊಂದಿತ್ತನೆಟೆ ಅಂಚ ಅಲ್ಪ ತೆತ್ತಿ ದೀತುಂಡು. ಅವೆನ್ ಪಂಡ ಮುಟ್ರೆ ಬಲ್ಲೆ ನಮ್ಮ ಎಂಕುಲು ಒಂಜಿ ಮುಟ್ಟುದುಚ್ಚ ತೆತ್ತಿನ ನಮ್ಮ ಒಯ್ತಲ ಕೋರಿದ ಬುಡ್ದು ಬೇತೆ ಒಯ್ತಲ ನಮ್ಮ ಟಚ್ ಮಲ್ತಡ ಐಕುಲು ಬೊಕ ಕಿನ್ನಿ ಉಡೆಪುಜಗೆ ಒಯ್ಕ್ಲ ಅಣ್ಣಾಯಿ ಮಲ್ಪರೆ ಬಲ್ಲಿ ನಮ್ಮ. ಅಂಚ ಅವು ತೆತ್ತಿ ಉಂಡು ಅವ್ಲೆ ಎಂಕಲೆಗ್ ತೋಜಾವೆ ತೆತ್ತಿ ಮಸ್ತ್ ಮಲ್ಲ ಮಲ್ಲ ತೆತ್ತಿ ನವಿಲ್ದಂದ್ ಗೊತ್ತಾಂಡ್ ಎಂಕಲೆಗ್ ಅವು. ಐಡ್ದ್ ಬೊಕ ಅಲ್ಪದ ಅಂಚನೆ ಎಂಕುಲು ಪಜಿರ್ನ್ ಬುಡ್ತ ಕೆತ್ತರೆ ಪೋತುಜ. ಬೊಕ್ಕ ಐತ ತೆತ್ತಿ ನಮನ ನಾರ್ಮಲ್ ಇಂಚ ಕೋರಿದ ತೆತ್ತಿಡ್ ಮಸ್ತ್ ಮಲ್ಲ ಇಪ್ಪುಂಡು ತೆತ್ತಿ, ನಾಲ್ ತೆತ್ತಿ ಉಂಡು. ಅವೆನ್ ಯಾನ್ ನಿಕಲೆಗ್ ತೋಜಾವೆ ಎಂಚ ಉಂಡು ತೆತ್ತಿ ಪಂದ್. ನವಿಲ್ದ ನವಿಲ್ಲ ಸೈಜ್ ಮಲ್ಲ ಇಪ್ಪುಂಡು ಅಂಚ ಐತ ತೆತ್ತಿಲ ಮಸ್ತ್ ಮಲ್ಲ ಇಪ್ಪುಂಡು. ಅಂಚ ಅದು ಎಂಕುಲು ಅವೆನ್ ಮುಟ್ರೆಗ್ ಪೋತುಜ. ಏಪಲ ನಮ ನಿಕುಲೆಗ್ಲ ಒಂಜಿ ಪನ್ನಿ ಗೊತ್ತಿಜ್ಜಿಂದಾಂಡ ಹೆಚ್ಚಿನಗಲ್ ಗೊತ್ತಿಪ್ಪು ಓಲ ತೆತ್ತಿ ಇತ್ತುಂಡ ಕೋರಿದ ಬುಡ್ದು ಬೇತೆ ತೆತ್ತಿ ನಮ ಟಚ್ ಮಲ್ತಡ ಐಕುಲು ಕೂಡ ಅವೆನ್ ತೆತ್ತಿ ಉಡೆಪುಜ. ಐಕೋಸ್ಕರ ಎಂಕುಲು ಐಕ್ ಅಣ್ಣಾಯಿ ಮಲ್ಪುನು ಬೊಡ್ಚಿ ಪಂದ್ ಅಲ್ಪನೆ ಬುಡ್ತ. ಕಿಲೆಂಜಿ ಒಂಜಿ ರಾವೊಂದುಂಡು ಮಸ್ತ್ ಚ ತೋಜಾವೆ ನಿಕಲೆಗ್ ಐತ ತೆತ್ತಿನ. ನಾಲ್ ತೆತ್ತಿ ಉಂಡು ತುಲೆ ಇಂಚೆಡ್ ನವಿಲ್ದ ಸೌಂಡ್ ಲ ಕೇನುಂಡು. ಎಂಕುಲು ಪಜಿರ್ ಕೆತ್ತೊಂದು ಬನ್ನಗ ತೋಜುಂಡು ಅಂಚ ಆತ್ ಜಾಗ ಅಂಚನೆ ಬುಡಿಯ ಇಂಚಿತ ಪೂರ ಕ್ಲೀನ್ ಮಲ್ತಾತುಂಡು. ಅವೆನ್ ಅಂಚನೆ ಬುಡ್ತೀನಿ ತೆತ್ತಿ ಉಡೆಪಾಡು ಪಂದ್. ಪೂರ ತೂಯರತೆ ನಿಕುಲು. ಅಂಚನೆ ಯಾನ್ ಇತ್ತೆ ಎಗ್ ಕರಿ ಮಲ್ತೊಂದುಲ್ಲೆ ಒಂಜಿ ಗ್ರೀನ್ ಮಸಾಲೊಡು. ನವಿಲ್ದ ತೆತ್ತಿದತ್ತ್ ಕೋರಿದ ತೆತ್ತಿದ ಅಂಚ ಇತ್ತೆ ಅವೆನ್ ಎಂಚ ಮಲ್ಪುನು ಪಂದ್ ನಿಕಲ್ನೊಟ್ಟುಗು ಶೇರ್ ಮಲ್ಪೆ. ಏರ್ಲ ಕನ್ಫ್ಯೂಸ್ ಆವೊಡ್ಚಿ ಅವು ತೆತ್ತಿ ಅತ್ತ್ ಬೇತೆನೆ ಯಾನ್ ಕೋರಿದ ತೆತ್ತಿಡ್ ಇತ್ತೆ ಎಗ್ ಕರಿ ಮಲ್ತೊಂದುಲ್ಲೆ. ಯಾನ್ ಆಜಿ ತೆತ್ತಿ ಬೆಯ್ಯರೆಗ್ ದೀತೆ, ನೀರು ಪೂರ ಪಾಡ್ದು ಗ್ಯಾಸ್ ಆನ್ ಮಲ್ತೆ. ಇತ್ತೆ ಬೇಯ್ದಿನ ತೆತ್ತಿದ ಚೂಲಿ ಪೂರ ದೆತ್ತದು ರೆಡಿ ಮಲ್ತ್ ದೀಯೆ. ಇತ್ತೆ ಕಟ್ ಮಲ್ಪೊಡು. ಇತ್ತೆ ತವ ಒಂಚೂರು ಗ್ಯಾಸಿಗೆ ದೀತೆ, ಬೆಚ್ಚ ಒಂದು ಬೈದಿನ ಎಣ್ಣೆ ಪಾಡ್ದಿನ. ಇತ್ತೆ ಕಟ್ ಮಲ್ತಿತ್ತಿನ ತೆತ್ತಿ ಪಾಡ್ದು ಚೂರು ಫ್ರೈ ಮಲ್ತದ ಪಾಡ್ಗ ಅಂದ್ ಗ್ರೇವಿಗ್ ಚೂರು ಟೇಸ್ಟ್ ಎಡ್ಡೆ ಆಪುಂಡು. ಒಂಚೂರು ಚೂರು ಫ್ರೈ ಆವೊಡು, ಮಸ್ತ್ ಫ್ರೈ ಆರೆಲ್ಲ ಬಲ್ಲಿ ತೆತ್ತಿ ಒಂತೆ ಫ್ರೈ ಮಲ್ಪುಗ ಪಂದ್. ಪೂರ ತೆತ್ತಿನ ಕಟ್ ಮಲ್ತಿತ್ತೇನು ನೆಕ್ ದೀವೊಂದುಲ್ಲೆ. ಅಂಚನೆ ನೆಕ್ಕು ಚೂರು ಪೆಪ್ಪರ್ ಪೌಡರ್ ಪಾಡುವೆನು. ಐಟೆಡ್ ಬೊಕ್ಕ ಚೂರು ಉಪ್ಪು ಪಾಡುವೆ ರುಚಿಗೆ ಎದ್ಬೋಡು. ಅದು ಉಪ್ಪು ಪಾಡ್ದು ರಡ್ಡ್ ಸೈಡ್ಲ ಚೂರು ಫ್ರೈ ಮಲ್ತದು ಗೆತ್ತು ದೀಪೆ ಪಂದುಲ್ಲೆ. ಉಪ್ಪುಲ ಪಾಡುಂಡೆ ರಡ್ಡ್ ಸೈಡ್ಲ ಫ್ರೈ ಮಲ್ಪುಗ. ಫ್ರೈ ಆಯಿ ಬೊಕ್ಕ ಇಂಚ ಪ್ಲೇಟಿಗೆ ಗೆತ್ತು ದೀತೇನು. ಇತ್ತೆ ನೆಕ್ ಮಸಾಲ ರೆಡಿ ಮಲ್ಪರೆಗ್ ಒಂಜಿ ನೀರುಳ್ಳಿ, ಒಂಜಿ ಐನಾಜೆ ಸಳ್ ಬೆಳ್ಳುಳ್ಳಿ, ಬೊಕ್ಕ ಒಂತೆ ಕೊತ್ತಂಬರಿ ಸೊಪ್ಪು, ಒಂತೆ ಪುದೀನ, ಎನ್ನ ಗಿಡ ತಾನೆ ಪುದೀನ, ಫ್ರೆಶ್ ಪುದೀನ ಉಂಡು. ಅಂಚನೆ ಖಾರಕ್ಕೆ ಬೊಡಿ ತಿನ್ನತ್ತೆ ಕಾಯಿ ಮುಂಚಿ, ಚೂರು ಎಡ್ಡೆ ಮುಂಚಿ, ಬೊಕ್ಕ ಶುಂಠಿ ಇತ್ತೇನು ಒಂಜಿ ಪೇಸ್ಟ್ ಲೆಕ್ಕ ಗ್ರೈಂಡ್ ಮಲ್ತದು ಗೆತ್ತೊನೊಡು. ಒಂದೇನು ಮಿಕ್ಸಿ ಜಾರ್ ಪಾಡ್ದು ಗ್ರೈಂಡ್ ಮಲ್ತದು ಗೆತ್ತೊನ್ವೆ. ಅಂಚನೆ ನೆಕ್ಕು ಒಂಚೂರು ಯಾನ್ ತಾರೆದ ಪೇರ್ ಪಾಡೊಂದುಲ್ಲ. ಅಂಚ ಅದು ಮಿತ್ತು ಮಿತ್ತದ ತಾರೆಯನ್ನು ಪಿರೆದು ದೀತೆ ಒಂದೆನ್ನ ಮಿಕ್ಸಿ ಜಾರ್ಗ್ ಪಾಡ್ದು ಪೇರ್ ದೆಪ್ಪುವೆನು. ಯಾನ್ ಗ್ರೈಂಡ್ ಮಲ್ದಿನ ಇವೆ ಮಿಕ್ಸಿ ಜಾರ್ ಪಾಡ್ದೆ ಅಂಚ ಚೂರು ಗ್ರೀನ್ ಗ್ರೀನ್ ತೋಜುಂಡು ನಿಕ್ಲೆಗ್. ಇತ್ತೆ ಫಸ್ಟ್ ಒಂಚೂರು ಒಗ್ಗರಣೆ ದೀಕ ಒಂಜಿ ಮೂಜಿ ಸ್ಪೂನ್ ದಾತು ಎಣ್ಣೆ ಪಾಡ್ದೆ ಆ ಎಣ್ಣೆಗೆ ಚೂರು ಬಡಿ ಸೊಪ್ಪು ಪಾಡುವೆ ಚೂರು ಫ್ರೈ ಆವನಾಗ ಗರಂ ಮಸಾಲೆ ಪಾಡುವೆ ಇಡೀ ಗರಂ ಮಸಾಲೆ ಚಕ್ಕೆ ಲವಂಗ ಏಲಕ್ಕಿ ಬೊಕ್ಕ ಒಂಜಿ ತೇಜ್ಪತ್ತ ಒಂದು ಲಂಚನೆ ದೊಡ್ಡಕಾಯಿ ಒಂದು ಬನ್ನಗಾಯಿ ಅನ್ನಕ್ಕೆ ಒಗ್ಗರಣೆಗ್ದಲ್ಲ ನೀರುಳ್ಳಿ ಪೂರ ಪಾಡ್ತುಜಿ ಇತ್ತೆ ಗ್ರೈಂಡ್ ಮಲ್ತಿತ್ತಿನ ಮಸಾಲ ಉಂಡತೆ ಅವೇನು ನೆಕ್ ಪಾಡೊಂದುಲ್ಲೇನು ಒಂದು ಗ್ರೀನ್ ಗ್ರೀನ್ ಅದೇ ಶೋಕ್ ತೋಜುಂಟುಲೆ ಇತ್ತೆ ಉಂದೇನು ಒಂಜಿ 2 ಮಿನಿಟ್ ಇಂಚನೆ ಚೂರು ಎಣ್ಣೆಡು ಫ್ರೈ ಮಲ್ಪುವೇನು ನೆಕ್ ಟೊಮೆಟೊ ಪೂರ ಪಾಡ್ದಿಜಿ ಪಾಡ್ರೆಗ್ ಉಂಡು ಅಂಡ ಇದಕ್ಕೆ ಪಾಡ್ ಬಂದು ತೋಚವೇನು ಒಂಜಿ 2 ನಿಮಿಷ ಇಂಚನೆ ಮಲ್ತದ್ದು ಚೂರು ಸ್ಲೋ ಗ್ಯಾಸ್ ಬಾಯಿ ಮುಚ್ಚಿದು ಒಂದೇನು ಚೂರು ಅಡಿಗೆ ಫ್ರೈ ಯಾರು ಬಿಡ್ಬೇಕು ಗ್ಯಾಸ್ ಸ್ಲೋ ಮಲ್ತಿಲ್ಲೆ ತುಲೆ ಫ್ರೈ ಅವನ್ ಬೈದುಂಡು ಎಣ್ಣೆ ಚೂರು ಮಿತ್ತು ಬೂನ್ ಬೈದುಂಡು ಇತ್ತೆ ಕಟ್ ಮಲ್ತಿತ್ತಿನ ಟೊಮೆಟೊ ಪಾಡುವೆ ಟೊಮೆಟೊನಿಗೆಲ್ಲ ಚೂರು ಪುಳಿ ಪುಳಿ ಬೋಡಂಡ ರಡ್ಡು ಪಾಡೊನ್ನೆ ಇಜ್ಜಿನ ಒಂಜಿ ಟೊಮೆಟೊ ಪಾಡೊನ್ನೆ ಟೊಮೆಟೊ ಪಾಡ್ದಿಲ್ಲ ಅಂಚನೆ ಇತ್ತೆ ಒಂದು ಟೊಮೆಟೊ ಪಾಡ್ನೇನು ಸರಿ ಮಿಕ್ಸ್ ಮಲ್ತೊನ್ವೆ ಮಿಕ್ಸ್ ಮಲ್ತ್ ಆಯಿ ಬೊಕ್ಕ ಚೆನ್ನಿ ಸ್ಲೋ ಫ್ಲೇಮ್ ದೀದೆ ಒಂದೇನು ಕೂಡ ಒಂಚೂರು ಪೊರ್ತು ಬೇಯರೆಗ್ ಬುಡ್ಪೆಯಾನು ನೆಕ್ ಬಾಯಿ ಮುಚ್ಚುವೆ ಬೇಯಡು ಒಂದೊಂಜಿ ಚೂರು ಪೊರ್ತು ಅಡಿಗೆ ಸಾಫ್ಟ್ ಆನ ಮುಟ್ಟ ಚೂರು ಬುಡ್ಕ ಒಂದೇನು ಇತ್ತೆ ತೂಕ ಎಂಚಾತನ್ ಬಂದು ತುಲೆ ಟೊಮೆಟೊ ದೊಟ್ಟು ಮಸಾಲೆಲ್ಲ ಎಡ್ಡೆಡ್ ಫ್ರೈ ಆದು ಎಣ್ಣೆ ಮಿತ್ತು ಬುಡ್ದುಂಡು ಇತ್ತ ರುಚಿಗೆ ಬೋಡೇನಾತು ಉಪ್ಪು ಪಾಡೊಂದುಲ್ಲೆ ಯಾನು ಉಪ್ಪು ಪಾಡ್ದಲ ಸರಿ ಮಿಕ್ಸ್ ಮಲ್ಪುಗ ಒಂದು ನಮ್ಮನ ರೈಸ್ಗೆ ಏನೆಲ್ಲ ಒಂದು ದೋಸೆ ಇಡ್ಲಿ ಚಪಾತಿ ಪೂರಿ ಒಯ್ಕಲ ಹಾಪುಂಡು ಒಂದು ಮಸ್ತ್ ಶೋಕ್ ಹಾಪುಂಡು ಎಡ್ಡೆಡ್ ಎಣ್ಣೆ ಮಿತ್ತು ಬುಡ್ದುನದೆ ಮಸಾಲೆ ಎಡ್ಡೆಡ್ ಫ್ರೈ ಆವಡು ದೇಕ್ ಪಂಡ ಒಂದು ನಮ್ಮ ಒಂದು ಮಸಾಲದೆಲ್ಲ ಫ್ರೈ ಮಲ್ತದ್ದು ಗ್ರೈಂಡ್ ಮಲ್ತಿದ್ದೆ ನೆಕ್ಕಿತ್ತೆ ನೀರು ಪೇರು ಪಾಡ್ದು ಇನ್ನು ಸರಿ ಕೊದ್ದಿಯರೆ ಬಿಡ್ಪೆ ಮಸಾಲ ದಾಯಿಗೆ ನಾತ್ ಪೊರ್ತು ಫ್ರೈ ಮಲ್ತೀನಿ ಪಂಡ ಒಂಜಿ 4-5 ನಿಮಿಷ ಫ್ರೈ ಮಲ್ದೆಲ್ಲ ಆಯ್ಕಡು ದಾಯಿಗಂದು ಪಂಡ ಒಂದು ಗ್ರೀನ್ ಮಸಾಲ ಏಪಲ ಬೇಗ ಪರಂಗುಂಡು ಚೇಂಜ್ ಆಪುಂಡು ಆಯ್ತಾ ಟೇಸ್ಟ್ ಐಕೋಸ್ಕರ ಮಸಾಲನ್ ಸರಿ ನಮ್ಮ ಫ್ರೈ ಮಲ್ತಿತ್ತಡ ಅಂಚ ಆಪುಜಿ ತೆತ್ತಲೆ ಒಂದುಲ ಕುದಿ ಬರೊಂದುಂಡು ಇತ್ತೆ ಅನ್ನು ತೆತ್ತಿನ ಪಾಡೊಂದುಲ್ಲ ನೆಕ್ ಫ್ರೈ ಮಲ್ತಿದ್ದಿನ ಈಪಲ್ ನಮ್ಮ ಅಮಸರ ಅಮಸರಗು ಚೂರು ಅಡಿಗೆ ಫ್ರೈ ಮಲ್ತದು ತೆತ್ತಿ ಪಾಡ್ದು ಗ್ರೇವಿ ಕೊದ್ಯ ದಿಯಂದಾಂಡ ಅವು ಬಯ್ಯ ಅನಾಗ ಒಂಜಿ ರಡ್ಡೆ ಸರ್ತಿ ನಮ್ಮ ಸ್ಪೂನ್ ಪಾಡ್ದಿನಲ್ಲ ಗೆತ್ತಿತ್ತಂಡಾಂಡ ಆಯ್ತಾ ಒಂಚೂರು ಟೇಸ್ಟ್ ಅಡಿಗೆ ಚೇಂಜ್ ಆವೊಂದು ಬರ್ಪುಂಡು ಬೊಡ್ಡ ನಿಕ್ಕಲು ಏಪಲ ನಿಗಲೆಡಲ ಆದಿಪ್ಪು ಅಂಚ ಐಕೋಸ್ಕರ ಪನ್ನಿ ಮಸಾಲನ್ ಲಾಯ್ಕಡ್ ನಮ್ಮ ಎಣ್ಣೆಡು ಚೂರು ಫ್ರೈ ಮಲ್ಪೋಡು ಅಡ್ದು ಬೊಕ್ಕ ನಮ್ಮ ಒಂದೇನು ಪೇರು ಪೂರ ಪಾಡೋಡು ದಪ್ಪ ಪೇರು ಗೆತ್ತಿದಿತ್ತೆ ಅವೇನು ಪಾಡೊಂದುಲ್ಲೆ ಯಾನು ರುಚಿ ಬೋಡತೆ ನಮಗೆ ಓಲ ತಿನ್ನಾಗ ಬಾಯಿ ರುಚಿ ಇತ್ತಂಡ ಇಂಚೆಲ್ಲ ನಮಗೆ ತಿಂಡ್ರೆಗೆ ಖುಷಿ ಆಪುಂಡು ಐಕೋಸ್ಕರ ಯಾನು ತಾರೈದ ಪೇರು ಗೆತ್ತು ಪಾಡದೆ ನಿಗಲ್ಡ ಫ್ರೆಶ್ ಕ್ರೀಮ್ ಏನೆಲ್ಲ ಇತ್ತಂಡ ಅವೆಲ್ಲ ಯೂಸ್ ಮಲ್ಪೊಲಿ ಯಾನ್ ಅವು ಪೂರ ಜಾಸ್ತಿ ಅದು ಯೂಸ್ ಮಲ್ಪುಜಿ ಯಾನು ತಾರೈದ ಪೇರು ಜಾಸ್ತಿ ಯೂಸ್ ಮಲ್ಪುಂಡು ದೇಕ್ ಪಂಡ ಎಂಕ್ ಐತ ಟೇಸ್ಟ್ ಮಸ್ತ್ ಎಡ್ಡೆ ಆಪುಂಡು ಯಾನ್ ಎಂಚ ಕಸೂರಿ ಮೇತಿ ಯೂಸ್ ಮಲ್ಪೇನೆ ಅಂಚನೆ ತಾರೈದ ಪೇರ್ಲ ಜಾಸ್ತಿ ಅದು ಯೂಸ್ ಮಲ್ಪೇನೆ ತುಲೆ ಕುದ್ದೊಂದುಂಡು ಅರೆಪು ಇಡ್ಡಿಡು ಇತ್ತೆ ಕಸೂರಿ ಮೇತಿ ಪಾಡುವ ಎನ್ನನೇ ಫೇವ್ರೇಟ್ ಆಯ್ತು ನಿಕುಲ್ಲ ಒಂದೇನು ಫೇವ್ರೇಟ್ ಮಲ್ತೊನ್ನೆ ಯಾಕೆ ಪಂಡ ಟೇಸ್ಟ್ ಆತು ಶೋಕ್ ಇಪ್ಪುಂಡು ಓಲ ನಮ್ಮ ಗ್ರೀನ್ ಮಸಾಲ ಆಡು ಚಿಕನ್ ಆಡು ವೆಜ್ ಕುರ್ಮಾ ಆಡು ಒಯ್ಕಲ ಇರು ಪಾಡೆಂಡ ನಿಕುಲ ಅವರ ಟ್ರೈ ಮಲ್ತು ತೂಲೆ ಪೋಡಂಡ ಆಯ್ತ ಟೇಸ್ಟ್ ಏತು ಶೋಕ್ ಆಪುಂಡು ಬಂದು ಅಂಚದಿಪ್ಪನ ಯಾನ್ ಜಾಸ್ತಿನ ಎನ್ನ ಓಲ ರೆಸಿಪಿಗೆ ಅನ್ನ ಒಂಜಿ 90% ಕೊತ್ತಂಬರಿ ಸೊಪ್ಪು ಪಾಡಿನ ಬದಲಿಗೆ ಕಸೂರಿ ಮೇತಿ ಜಾಸ್ತಿ ಅದು ಪಾಡುವೆ ಎಂಕ್ ಐತ ಟೇಸ್ಟ್ ಮಸ್ತ್ ಶೋಕ್ ಆಪುಂಡು ಅಂಚ ನಿಕುಲ್ಲ ಟ್ರೈ ಮಲ್ತು ತೂಲೆ ಟೇಸ್ಟ್ ಡ್ಯಾಂಡ ನಿಕುಲ್ಲ ಬೊಕ ಅವೇನು ಪಾಡರು ಪೂರ ಪಾಡ್ದಾಯಿ ಬೊಕ್ಕ ತುಲೆ ಸರಿ ಕುದಿ ಬರೊಂದುಂಡು ಸರಿ ಕುದಿ ಬರೋಡು ಕುದಿ ಬತ್ತಿ ಬೊಕ್ಕ ನಮ್ಮ ಗ್ಯಾಸ್ ಆಫ್ ಮಲ್ತಡ ಮಲ್ಲೆಚ್ಚಿ ಇತ್ತೆ ಬಾಯಿ ಮುಚ್ಚಿದು ಯಾನ್ ಗ್ಯಾಸ್ ಆಫ್ ಮಲ್ತೊಂದುಲ್ಲೆ ತುಲೆ ಚೂರು ಪೊರ್ತುಡು ಬೊಕ್ಕ ಒಂದು ಎಗ್ ಕರಿ ಚಪ್ಪೆ ಒಂದು ಬೊಯ್ದುಂಡು ಚಪ್ಪೆ ಬೊಕ್ಕ ಎಂಚ ಆತುಂಡು ಬಂದು ತೋಜಾವೊಂದುಲ್ಲೆ ತುಲೆ ಕಲರ್ ಲಂಚನೆ ಗ್ರೀನ್ ಗ್ರೀನ್ ಅದು ಶೋಕ್ ಉಂಡು ಟೇಸ್ಟ್ ಲಂಚನೆ ತೂವರೆಗ್ಲ ಪೊರ್ಲು ತೋಜುಂಡು ಬಾಯಿಗ್ಲ ರುಚಿ ಆಪುಂಡು ಅಂಚಿನ ಒಂಜಿ ಎಗ್ ಕರಿತ ರೆಸಿಪಿ ನಿಕಲ್ನೊಟ್ಟು ಶೇರ್ ಮಲ್ತೀನಿ ನೀನಿ ಒಂದು ರೆಸಿಪಿ ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರಂದಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ. Okay bye.